ಆಕ್ಚುಲಿ ನಾನು ಆಯಿಲ್ ಪಾಡ್ದೆ ಚಾಲೆಂಜ್ ಆದಪ್ಪ ಪನ್ನಾಗ ಹೇರ್ ಕರೆಕ್ಟ್ ಅದು ತೋಜಾರ ಪಿರ ವಿಡಿಯೋ ಮಲ್ತೊಂದುಲ್ಲೆ ತುಲಿ ಏತ್ ಹೇರ್ ಉಂಡು ಪಂಡ ನಿಕ್ಲೆ ತೂಲೆ ಗೈಸ್ ಅಂಬಿ ಶಿಫ್ಟ್ ಆಡು ಅಂಬಿ ಅನ್ಕೊಂಡೊಂದುಲ್ಲೆ ತಿಳಿ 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 ಹಾಯ್ ಮಾತ್ರೆಗ್ಲ ನಮಸ್ತೆ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲೆ ಒಟ್ಟಿಗೆ ಎಂಚಿನ ಗೊತ್ತುಂಡೆ ಎಂಕೊಂಜಿ ಚಾಲೆಂಜ್ ಮಲ್ಪುಗ ಪಂದಾಂಡ್ ಸೊ ಅಂಚಾದ್ ಹೇರ್ ಬುಡ್ದು ವಿಡಿಯೋ ಮಲ್ತೊಂದುಲ್ಲೆ ದಾದ ವಿಷಯ ಅನ್ ಪನ್ಪೆನಿಕ್ಲೆಗ್ ಐಕು ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಲ್ಪಲೆ ಪನ್ನದು ಬಲೆ ರೀತ ವ್ಲಾಗ್ ಶುರು ಮಲ್ಪುಗ. ಎಸ್ ಏನ್ ಹೇರ್ ಬುಡ್ತೆ ಒಂಥರ ಚಂಡಿ ಚಂಡಿ ಉಂಡತ್ತೆ ಹೇರ್. ಆ್ಯಕ್ಚುಲಿ ನಾನು ಆಯಿಲ್ ಪಾಡ್ದೆ ಚಾಲೆಂಜ್ ಆದಪ್ಪ ಪನ್ನಾಗ ನಾನು ಡೈಲಿ ಹೇರ್ಗೂ ಆಯಿಲ್ ಪಾಡುನು ಪ್ಲಸ್ ಡೈಲಿ ಎಂಕ್ಲನೇ ಶಾಂಪೂ ಉಂಡತ್ತೆ ಹೇರ್ ಆಯಿಲ್ ಆ್ಯಂಡ್ ಶಾಂಪೂ ನೆತ್ತನೆ ಬೇತದಾಲತ್ತು. ಸೊ ರಡ್ಡೆಲ್ಲ ಯೂಸ್ ಮಲ್ಪುನು. ಸೊ ಎಂಚ ರಿಸಲ್ಟ್ ಉಂಡು ಬೇಗ ರಿಸಲ್ಟ್ ತಿಕ್ಕುಂಡ ಅಂದ್ರೆ ನಿಕ್ಲೆ ಕೊಂಚಿ ಪನ್ಕ ಬಂದೆ ಯಾನು ಈತನೇಟ ವೀಕ್ಲಿ 3 ಸಲ ಪಾಡುನು ದಿತ್ತೆ ಪಂಡ 3 ಸಲ ವಾಶ್ ಮನ್ಪುನ ತಂಚಾದು ಬೊಕ್ಕ ಯಾನು ಹೇರ್ ಆಯಿಲ್ ಎಪ್ಪಗೂರ ಪಾಡೊಂದಿತ್ತೀನಿ ಆಂಡಲ ಎಂಕ್ ರಿಸಲ್ಟ್ ಇತ್ತಂದೆ ಪಂಡ ಯಾನು ಆಫೀಸ್ ಪೋಪುನತೆ. ಸೊ ಎಂಕ್ ಹೇರ್ ಒಂದು ಆಯಿಲ್ ಯೂಸ್ ಮಲ್ಪರೆ ನ್ಯೂಸ್ಗೆ ಮತ್ತೆ ಇಂಚ ಬುಡಿಯರ ಕೂಡ ಅಪ್ಪಜಿ ಗೊತ್ತಾಂಡ ಆಯಿಲ್ ಇತ್ತನ ಆಯಿಲ್ ಬರ್ಪುಂಡು. ಸೊ ಅಂಚಾದು ಇತ್ತೆ ಏನೊಂದು ಪ್ಲ್ಯಾನ್ ಮಂತೆ ದಾಯಪಂಡ ಎಂಕಿತ್ತೆ 4 ಗಂಟೆದು ಲಯಾಪುಂಡೆನ ಬೇಲೆ. ಸೊ ಯಾನು 4 ಗಂಟೆಗೆ ಇಲ್ಲಡೆ ಬರ್ಪೆ ಯಾನು 4 ಗಂಟೆಗೆ ಬತ್ತದ ಆಯ್ ಬೊಕ್ಕ ಹೇರ್ ಆಯಿಲ್ ಪಾಡುನು ಡೈಲಿ ವಾರಕ್ಕೆ 3 ದಿನ ಆತ್ತೆ ಡೈಲಿ ಎಂಕ್ ಫಾಸ್ಟ್ ಆದ ರಿಸಲ್ಟ್ ಇಕ್ಕೊಡು. ಸೊ ನೆತ್ತ ಬಗ್ಗೆ ಜನಕ್ಲೆ ಪನೋಡು ಪಂದು ಸೊ ಎಂಕ್ ಖಾಲಿ ಎಪ್ಪಗೊರ ಪಾಡ್ನೇರ್ದಾದ ರಿಸಲ್ಟ್ ಇತ್ತಂಡು. ಸೊ ಅಂಚಾದು ಯಾನು ವೀಕ್ಲಿ 3 ಸಲ ಯೂಸ್ ಮನ್ಪಲೆ ಪಂಡದ ಮಸ್ತ್ ಜನಕ್ಕೆ ರಿಸಲ್ಟ್ ಬರ್ತೀನಿ. ಯಾನು ಡೈಲಿ ಪಾಡ್ನ ತೂಕ ದಾದ ಹಾಕೊಂಡು ಪಂಡ್ರು ಡೈಲಿ ಪಾಡ್ನ 100% ರಿಸಲ್ಟ್ ಜಾಸ್ತಿ ಹಾಕೊಂಡು. ಸೊ ಯಾನಿನಿ ಎಂಕ್ ಈ ನೆಟ್ಟೆ ಪೂರ ಬೇಬಿ ಹೇರ್ಸ್ ಬೈದನ್ ಗೊತ್ತಾಂಡೆ. ಸೊ ಅವಳ ಲೆಂತ್ ಬರೋಡು. ಸೊ ಯಾನು ಒಂಜಿ ನೆನತ್ತೆ ಪೋದು ಪಾರ್ಲರ್ ಮಿನಿ ಕಟ್ ಮನ್ಪೋಡ ಪಂಡ ಚೂರು ಪಂಡ ಸ್ಟ್ರೈಟ್ ಕಟ್ ಮನ್ಪೋಡ ಪಂದಿತ್ತೆ. ಬಟ್ ಹೆಂಗೆ ಕಾಣ್ ಬೊಡ್ಚಿ ತೂಕ ಹೇರ್ ಆಯಿಲ್ ಪಾಡ್ಗ ಚಾಲೆಂಜ್ ಒಂದು ಮನ್ಪುಗ ಡೈಲಿ ಹೇರ್ ಆಯಿಲ್ ಪಾಡುನು 4 ಗಂಟೆ ಬತ್ತ ಹೇರ್ ಆಯಿಲ್ ಪಾಡು 9 ಗಂಟೆದು ಲೈ ವಾಶ್ ಮನ್ಪುನು ಪಂದು ಪ್ಲ್ಯಾನ್ ಮಂತೆ ಮಿನಿಮಮ್ 2 ಅವರ್ ಆಯಿಲ್ ಒಯ್ತೊಂಡ್ರೆ ಟೈಮ್ ಬೋಡೆ ಮಸ್ತ್ ಜನಕ್ಕೆ ಸಜೆಸ್ಟ್ ಮನ್ಪುನ ಅವೇ ಬುಕ್ ಏನ ಪಂಡ ನಮ್ಮ ಜಸ್ಟ್ ಒಂಜಿ ಹೇರ್ ಕೇರ್ದ ಬಗ್ಗೆ ನಿಗ್ಲೆ ಪನ್ಕ ಪಂದು ಒಂಜಿ ಆಯಿಲ್ ಪಾಡ್ಲೆ ಓಕೆನಾ. ಬೊಕ್ಕೊಂದಾದ ಪಂಡ ನಿಕ್ಕಲು ಹೇರ್ಗ್ ಬಳಸವನಂಚಿನ ಕೋಮು ಉಂಡತೆ ಪಂಡ ಬರ್ಚನೆ ಉಂಡತೆ ಅವು ವಾಟ ಇಪ್ಪಿಡ್ಕೊಡ ಜಸ್ಟ್ ಪಂಪೆ ಒಂದ್ಲೆ 1 ನಿಮಿಷ ಬರ್ಚನೆ ಕನತ್ತೆ ತುಲೆ ಈ ಟೈಪ್ ಉಪ್ಪಾಡು ನೆರ್ದುಲ ಮಲ್ಲ ಕಣ್ಣದೆತ್ತನ ನಲ್ಲ ಎಡ್ಡೆ ಮಸ್ತ್ ಗ್ಯಾಪ್ ಉಪ್ಪು ನಂಚಿನ ಬರ್ಚನೆ ಉಂಡತೆ. ಸೊ ಅವೇನು ಜಾಸ್ತಿ ಯೂಸ್ ಮಾಡ್ಪಲೆ ದಯಪಂಡ ನೆಟ್ ನಿಕ್ಲೆಗೆ ಹೇರ್ ಜಾಸ್ತಿ ಪೋಪುಜಿ ನಮ್ಮ ಚಿಕ್ಕ ಮರದ ಇಪ್ಪತ್ತೆ. ಸೊ ಆ ಟೈಮ್ ಮಾಡಿ ನಮ್ಮ ಹೇರ್ ಜಾಸ್ತಿ ಪೋಪುನು. ಸೊ ಇಂಚಿನ ಮಾತ ಹೇರಿಗೂ ಕೋಮ್ ಯೂಸ್ ಮಾಡ್ಪಲೆ ದಯಪಂಡಾಗ ನೆಟ್ ನಿಕ್ಲೆಗೆ ಹೇರ್ ಫಾಲ್ ಮಾತ ಒಂಚೂರು ಕಂಟ್ರೋಲ್ ಆಪುನು. ಸೊ ಅಂಚ ನೆರ್ದುಲ ಮಲ್ಲ ಇತ್ತನ ನಲ್ಲ ಎಡ್ಡೆ ಹೆಂಗೆ ತಿಕ್ಕಿಜಿ. ಸೊ ಯಾನು ಇಂಚಿರನೆ ಕನತೆ ಯಾನು ಮಾತ ಕೆಲವು ಮಾತ ತೂದು ಬೊಕ್ಕ ಏನು ಪನ್ನೊಂದುಲ್ಲ ನಿಕ್ಲೆಗೆ ಯಾನು. ಸೊ ಒಂಜಿ ಅಂಚ ಬೊಕ್ಕೇನ ಪಂಡ ಯಪ್ಪ ಕೈಯೇ ಬೇನೆ ಒಂದು ಬೊಕ್ಕೇನ ಪಂಡ ಮುಂಜಿ ಹೇರ್ ಆಯಿಲ್ ಪಾಡ್ಲೆ ಫಸ್ಟ್ಗೆ ಒಂದು ಹೇರ್ ಆಯಿಲ್ ಪಾಡ್ಲೆ ಇದಕ್ಕೆ ನೆಟ್ಟೆ ಇಂಚಿ ನೆಟ್ಟೆ ಬರ್ಚಿಲ್ಲ ನೆಡ್ದೊಂಚೂರು ಮಲ್ಲ ಐತನಲ್ಲ ಓಕೆ ಮಸ್ತ್ ಇಲ್ಲಿ ಕಣ್ಣದ ಇಟ್ಟು ಬರ್ಚನಡೆ ಯೂಸ್ ಮಲ್ಪೋಚಿ. ಮುಖ್ಯನ ಪನ್ನಾಗ ಬೆಸ್ಟ್ ಶಾಂಪೂ ಎಂಕ್ಲನೇ ತೊನ್ಲೇನು ಪನ್ಪುಜಿಯಾನು ಇಂಕಲ್ಲ 100% ಆರ್ಗ್ಯಾನಿಕ್ ಅದುಂಡು. ಸೊ ಅಂಚಾದ ಸಜೆಸ್ಟ್ ಮಲ್ಪೆಯಾನು ದಯಪಂಡ ಇಂಕಲ್ಲ ಹೇರ್ ಆಯಿಲ್ ಯೂಸ್ ಮಲ್ಪನಕ್ಲೆ ಎಂಕಲ್ಲನೇ ಶಾಂಪೂ ಯೂಸ್ ಮಲ್ತಾನೆ ನಿಕ್ಲೆ ಬೇಗ ರಿಸಲ್ಟ್ ಇಕ್ಕೊಂಡು ಪನ್ಪನಂಚಿರ ಒಂದು ಇಂಟೆನ್ಷನ್ ಆತೆ. ಸೊ ಶಾಂಪೂ ಯೂಸ್ ಮನ್ಪುನಾಗಲ್ಲ ಅಂಚೆನೆ ನಿಕಲ್ ಹೇರ್ಗೆ ಉಂಡತೆ ನಮ್ಮ ಇಂಚೆ ಕೆಲವುದಕ್ಕೆ ಇಂಚೆ ಗೊತ್ತುಂಡೆ ಇದು ಎಲ್ಲದು ಮಂಚೆನೆ ಅಂತ ಒಂಚೂರು ಕೇರ್ ಮನ್ಪೆ ಇಂಚೆ ಮನ್ಪ ಅಪ್ಪಾಗ ಒಂಚೂರು ಕುಜಲ್ ಜಾಸ್ತಿ ಪೋಪುನ್ ಗೊತ್ತಾಂಡೆ ನಮ್ಮ ಸ್ಮೂತ್ ಅದು ಏತ್ ಮಸಾಜ್ ಕೊರ್ಪ ಹೇರ್ ಆಯಿಲ್ ಪಾಡ್ನಾಗಲ್ಲ ಆತೆ ಏತ್ ಮಸಾಜ್ ಕೊರ್ಪ ಆತ ಎಡ್ಡೆ ಅಂಚೆನೆ ನಮ್ಮ ಹೇರ್ ಶಾಂಪೂ ಪಾಡ್ನಾಗಲ್ಲ ಅಂಚೆನೆ ನಮ್ಮ ಇಂಚ ವಾಶ್ ಮನ್ಪತೆ ಅವಕ್ಕೆ ಏತ್ ಶೋಕ್ ಮಸಾಜ್ ಮಲ್ಪ ಆತ ಎಡ್ಡೆ. ಸೊ ಎಂಕಿನಿ ಎನ್ನ ಫೇಸ್ ತೂನಾಗ ಎಂಕಿನ ಒಂದು ದಾಯ ಗೊತ್ತುಂಡೆ ಯಾನ್ ದಾಲೆ ನೀ ಫೇಸ್ಗೆ ಪಾಡ್ದಿಜಿ ತುಲೆ ಒಂಥರ ಗ್ಲೋ ಉಂಡು ದಾನೆ ಗೊತ್ತುಜಿ ಯಾನಿತ ಬರ್ತೀನಿ ಹೇರ್ದ ಬಗ್ಗೆ ಪಂಡ್ರತ್ತ. ಸೊ ತುಲೆ ಯಾನಿತ ಆಲ್ರೆಡಿ ಹೇರ್ ಯಾನು ಆಯಿಲ್ ಮಾತ ಪಾಡ್ದೆ. ಸೊ ಎನ್ನ ಹೇರ್ ಈತಲೆಂತುಂಡು ಇಟ್ಲೆಗ ಇಂಚ ತೋಜವನು ಈತಲೆಂತುಂಡು. ಸೊ ಯಾನಿತ್ತೆ ಅಳತೆಲ್ಲದೆ ತೊಂಬೆ ಈತ್ಲೆಂತುಂಡು ಪಂದ ಅಮ್ಮನ ಮಿಷಿನ್ ಒಂದು ಉಪ್ಪುಡು ಅಳತೆ ಏತ್ ಉದ್ದ ಬರ್ಪುಂಡು 1 ಮಂತ್ ಪಂದು ಓಕೆನಾ. 1 ಮಂತ್ ನಿಕಲು ಡೈಲಿ ಯೂಸ್ ಮಾಡ್ತಂಡ ಏತ್ ಶೊಕ್ಕು ರಿಸಲ್ಟ್ ಬರ್ಪುಂಡು ಪಂದ ನಿಕ್ಲಿಗೆ ತೋಪಾಗ ಪಂದು ಯಾನೇ ನೇನು ಚಾಲೆಂಜ್ ಆದೈತೆ ಅಂದ್ರಲ್ಲೇ
ಸೊ ಏನೊಟ್ಟಿಗೆ ಏನಾರ ಚಾಲೆಂಜ್ ಇಟ್ಟು ಜಾಯ್ನ್ ಆಪ್ನಕ್ಲಿತ್ತು ನಾ ಜಾಯ್ನ್ ಅಲ್ಲದೆ ಪಂಡ ಕೆಲವುದಕ್ಕಲು ಪನೊಂದುಲ್ಲ ರೀ ಡೈಲಿ ಹೇರ್ ಆಯಿಲ್ ಯೂಸ್ ಮಲ್ತೊಂದುಲ್ಲ ಎಂದು ಪನ್ ಪೊಣ್ಣುಲು ಮಾತ ಕಮ್ಮಿ ದಾಯ ಪನ್ನಾಗ ಹೇರ್ ವಾಶ್ ಮನ್ಪುನು ವೀಕ್ಲಿ 3 ಟೈಮ್ ಮೂಜಿ ಸರ್ತಿ ಯೂಸ್ ಮಲ್ಪೇರು ಗಾತೆ ದಾಯ ಪನ್ನ ಟೈಮ್ ಉಪ್ಪುಜಿ ಬೊಕ ಕುಜಲ್ ಮಸ್ತ್ ಇತ್ತಂಡ ನಮಕ್ ವಾಶ್ ಮನ್ಪೇರ್ಲ ಬಂಗ್ ಆಪುಂಡು ಸೊ ಅಂಚಾದು ಏಪಲ ಪಾಡುಜೇರು ಪೊಣ್ಣುಲು ಮಾತ ಸೊ ಆಣುಲ ಡೈಲಿ ಪಾಡ್ದೇರು ಸೊ ಮಸ್ಸೆನೆಂಡೆ ಕೇಂಡರು ಹೇರ್ ಮಾತ್ರ ರೀಪ್ಲೇಸ್ ಆಪುನ ಪಂದ್ ತುಲೆ ಯಾನು ನಿಕ್ಲೆ ಪನ್ಪೇನು ತುಲೆ ಒಂದು ಹತ್ತು ಈ ಮೆತ್ತ ಹೇರ್ ಉಂಡತೆ ನಿಕ್ಲೆಗಿತ್ತೇನು ಅವು ಕುಜಲ್ ಉಂಡತೆ ಎಣ್ಣೆ ಪಾರ್ದನೆ ಅದು ನಿಕ್ಲೆಗೆ ಅಲ್ಲೇ ಪತ್ತದುಂಟುದುಂಡು ಒಂದು ಹತ್ತಂದೆ ಮೂಲ್ತುಲೆ ಬೇಬಿ ಹೇರ್ಸ್ ತೂಯರ ಇದು ಪೂರ ಬೇಬಿ ಹೇರ್ಸ್ ಗೊತ್ತಾಂಡೆ ಸೊ ಹೆಲ್ಪ್ ಆಪುಂಡು ಸೊ ನಿಕಲ್ಲ ತೂಲೆ ಟ್ರೈ ಮನ್ಪಲೆ ಕೆಲದಕ್ಕೆ ಹೇರ್ ಬಣ್ಣ ಮಸ್ತ್ ಇಷ್ಟ ಇಂಕಂತೂ ಮಸ್ತ್ ಇಷ್ಟ ಬಟ್ ಹಿಂಗೆ ಶಾರ್ಟ್ ಹೇರ್ ಅಣ್ಣ ಮಸ್ತ್ ಇಷ್ಟ ಮಾತ್ರ ಮಸ್ತ್ ದಪ್ಪ ಪೋಡು ಎನ್ನ ಒಂದು ಸೊ ಅಂಚಾದ ಹೆಂಗಿತ್ತೆ ಹೇರ್ ಲಾಂಗ್ ಬರೋಡೊಂದು ಒಂಚಿ ಹಠ ಸೊ ಅಂಚಾದ ಟ್ರೈ ಮಲ್ತೊಂದುಲ್ಲೆ ಸೊ ನಿಕಲ್ ಎನ್ನಟಿಗೆ ಜಾಯ್ನ್ ಆಪರಣ ಅಲ್ಲಿ ಓಕೆ ಹೇರ್ ಕರೆಕ್ಟ್ ಅದು ತೋಜಾರ ಪಿರ ವಿಡಿಯೋ ಮಲ್ತೊಂದುಲ್ಲೆ ತುಲಿಗೆ ಹೇರ್ ಉಂಡು ಪಂಡ ನಿಕಲೆ ತೂಲೆ ಇದು ಆಯಿಲ್ ಪಾಡಿ ಬೊಕ್ಕ ಡ್ರೈ ಆಂಡ ಒಂಚೂರು ಜಾಸ್ತಿ ತೋಜುನು ಗೊತ್ತಾಂಡ ಎಂದು ಹೇರ್ ಆಯಿಲ್ ಪಾಡಿ ಬೊಕ್ಕ ಇಂಚಾತಂಡ ಹೇರ್ ಓಕೆ ಬ್ಯಾಕ್ ಕಲರ್ ಕ್ಲಿಯರಾ ಈತು ಹೇರ್ ಈತು ಸೊ ಏತುದ ಬರ್ಪನ್ ತುಕ್ಕ ಚಾಲೆಂಜಿಗೆ ರೆಡಿಯಾ ಸಣ್ಣ ಹೇರ್ ಕಟ್ಟಿಯೇ ತೂಲೆ ನಿಗಲಿಗೆ ಅವು ಇಂಚ ತೋಜುನ್ ಗೊತ್ತು ಜಂಕ್ ಮಸ್ತ್ ಸಪ್ರ ತೋಜುನದಾದ ಗೊತ್ತುಚಿ ತೊಲೆ ಈ ತುಂಡು ನನಗೆ ಏತ್ ದಪ್ಪ ಬರ್ಕೊಂಡು ಹಂಚೆನೆ ಏತ್ ಲಾಂಗ್ ಬರ್ಪನ್ ತುಕ್ಕ ಹೇರ್ ಇದು ತೂಲೆ ಎಂದು ನಿಜವಾದ ಆ್ಯಕ್ಚುಲಿ ಕಟ್ ಮಲ್ಪ ಹೊಡಿತಾನೆ ದಯಪಂಡ ಒಂದು ಲೆಂತ್ ಬತ್ತಿ ನಾವು ಗೊತ್ತಾಂಡೆ ತುಕ್ಕ ಎಂಚ ರಿಸಲ್ಟ್ ಉಂಟು ಪನ್ ಎಸ್ ಲಚ್ಚನು ಲೆತ್ತೊಂದು ಓದ್ತೇರು ಅಂಚಾಲೆ ಲೆತ್ತೊಂದು ಬರ್ರೆ ಪೂ ಒಂದಿಲ್ಲೆ ಸೊ ತುಲೆ ಸ್ಕಿನ್ಗೆ ಒಂದು ಸೂರ್ಯನ ಕಿರಣ ಬೂರ್ನಾಗ ಇಂಚ ಗ್ಲೋ ತೋಜುನ್ ಬಂದು ಇಡೀ ಪರೆ ಫುಲ್ಲು ಆಯಿಲ್ ಪಾಡ್ ಚಂಡಿ ಚಂಡಿ ಆತಂಡು ಅಂಚ ತುಲೆ ಇಂಚ ತೋಜುನ್ ಬಂದು ಫುಲ್ ಬರ್ಚಿದು ನೆಯ್ದು ಕಟ್ಟದೆ ಸೊ ಇತ್ತೆ ಅಮ್ಮಲ ಪೋತೇರು ಲಚ್ಚುಲ ಪೋತೇರು ಸೊ ಎತ್ತೊಂದು ಬರಿಯರೆ ಪೋಂದುಲ್ಲೆ ಅಡೆ ಪೋದು ಬ್ಲಾಗ್ ಮನ್ಪರ ಆಪ್ಮುಡ ತೂಪೆ ಓಕೆನಾ ಬಚ್ಚಿಂದು ನಡ್ತೋನ್ ಪೋಂದುಲ್ಲೆ ಬಚ್ಚಿನ್ ಅಬ್ಬಾ ಇದು ತಾರೆ ಕುಜಾಲ ಪೂಜಿದ ಕಟ್ಟದುಂಡದ ಮೋನೆ ಈತು ಮೋಳ ತೋಜುನು ಬಕ್ಕಾತಿಗ ಗೈಸ್ ಸತ್ಯ ಒಂದು ಜಂಕ್ ಲಚ್ಚದಿಕ್ಕಲು ಅಮ್ಮ ಹಂಬಿ ತುಂಬೊಂದು ಬರೋಂದುಲ್ಲೇರು ನಾನು ಲಚ್ಚನ್ ಪತ್ತೊಂದು ಪೋಂದುಲ್ಲೆ ನಾನು ಇಲ್ಲದ ಹೋದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಗೈಸ್ ಓಕೆನಾ ಬಾಯ್ ದಾಯ್ತ ರೈಲು ಕರೆಂಟ್ ರೈಲು ವರನಾ 15 ತಾರೀಕಿಗೆ ಇತ್ತೆ ಕರೆಂಟ್ ರೈಲಿಗೆ ಎಂಕಲು ನೆಟೆ ಬಂದಾಗ ರೈಲ್ದ ಸೌಂಡ್ ಕೇಂಡು ಅಂಚ ಅದು ಉಂತ್ಯಾ ತುಲೆ ಲಚ್ಚು ಆ್ಯಂಡ್ ಲಚ್ಚುನ ಅಜ್ಜಿ ರೈಲ್ ಬರೋನು ಗಾಯ್ಸ್ ರೈಲ್ ಬರ ತುಲೆ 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 ಬರೋನುಂಡು ഗൈസ് അമ്പി ഷിഫ്റ്റാണ് അമ്പി ഞാൻ കൊണ്ടുവന്നില്ലേ തിളി അപ്പം അമ്മ ಅದಕ್ಕೆ ಕೈಲಬೇನೆ ಅಚ್ಚನ್ ತಗೊಂಡ್ರೆ ಪೂಜೆ ಮಂಡ್ಯಾರ ಅಚ್ಚನ್ ತಿರ್ತು ಬಿಡ್ಲೆ ഞാൻ പത്തൊന്ന് പണ്ടത് ഞാൻ പത്തൊന്നും പൊന്നില്ല വീഡിയോ ಅಂತ ನಿಂಗೆ ತಿನ್ನ ಹಾಕೊಂಡು ಬಾಯ್ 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 ಬಾಯ್